ಯೇಸುದೇವರನ ನಾಮಡು ಮಾತೆರೆಗಳ ಪ್ರೀತಿ ಬೊಕ್ಕ ಆಧಾರದ ಸೊಮ್ಮೆಲು ಮತ್ತಾಯ ಬರೆತ ಸುವಾರ್ತೆ 13ನೇ ಸಂಧಿ ವಾಕ್ಯಲು ಒಂಜೆಡ್ದು ಹೊರಂಬ ಬೆನ್ನಿದಾಯನ ಉಪಕತೆ. ಆ ದಿನೊಟ್ಟು ಯೇಸು ಇಲ್ಲಡು ಪಿದಾಡ್ದು ಕಡಲದ ಕರೆಟು ಕುಲ್ಲೊಂಡೆ. ಒಂಜಿ ಮಲ್ಲ ಜನಕುಲ ಗುಂಪು ಆರನ ಕೈತಡೆ ಸೇರ್ದು ಬತ್ತಿನೆಡ್ದು ಆರು ಓಡ ಮಿತ್ತಡ್ದು ಕುಲ್ಲೇರು. ಆ ಜನಕುಲು ಕರೆಟು ಉಂತಿದಿತ್ತೇರು. ಅಪ್ಪಗ ಆರು ಅಕ್ಲೆಗ್ ಉಪಕತೆದ ರೂಪಡು ಮಸ್ತ್ ಸಂಗತಿಯನ್ನು ಪಂಡೇರು. ಕೇಂಡ್ಲೆ ಬಿತ್ತುನಾಯಿ ಬಿತ್ತರೆ ಪಿದಾಡಿಯೇ. ಆಯೆ ಬಿತ್ತಿನಾಗ ಕೆಲವು ಬಿತ್ತಲು ಸಾದಿದ ಬರಿಟು ಬೂರುಂಡು ಪಕ್ಕಿಲು ಬತ್ತದು ತಿಂದದು ಬುಡಿಯೇ. ಕೆಲವು ಬಿತ್ತಲು ಮಣ್ಣುದಾಂತಿ ಪಾದೆದ ನೆಲೊಟ್ಟು ಬೂರುಂಡು ಮಣ್ಣು ತೆಲ್ಪು ಇತ್ತಿನೆಡ್ದು ಬೇಗ ಮುಂಗೆ ಬತ್ತಂಡು ಆಂಡ ಸೂರ್ಯನ ದೊಂಬು ಅರಳುನಾಗ ಬೇರು ದಿಂಜ ಅಡಿಕೆ ಪೋವಂದಿಂಜ ನೆಡ್ದು ಬಾಡ್ದು ನುಂಗುದು ಪೋಂಡು. ಬೊಕ್ಕ ಕೆಲವು ಬಿತ್ತು ಮುಳ್ಳುಡು ಪೊದಲಿಡು ಪೂರುಂಡು. ಮುಳ್ಳು ಗಿಡೊಡ್ಲು ಬುಲೆದು ಅವೆನು ದೆಂಗಾಂಡು. ನನ ಕೆಲವು ಬಿತ್ತು ಎಡ್ಡೆ ನೆಲತ ಮಿತ್ತು ಬೂರ್ದು ಕೆಲವು ನೂದೆದಾತ್, ಕೆಲವು ಅಚ್ಪದಾತ್, ಕೆಲವು ಮುಪ್ಪದಾತ್ ಫಲ ಕೊರಿಯ. ಕೇನೆರೆ ಕೆಬಿ ಇತ್ತಿನಾಯೇ ಕೇನಡು ಪಂಡೆರು. ಪ್ರಿಯರೇ, ಇನಿತ ದೇವರ ವಾಕ್ಯನು ತೆರಿಯರೆ ಒಂತೆ ಪ್ರಯತ್ನ ಮಲ್ಪುಗ. ವಾಚನಡು ಯೇಸು ದೇವರು ಬಿತ್ತಿನಾಯನ ಉಪಕತೆ ಪಂಡ ಸಾಮ್ಯಡು ಬಿತ್ತನು ಉಲ್ಲೇಖ ಮಲ್ತದೇರು. ಬಿತ್ತು ಪಂಡಂಡ ದೇವರೇ ಪಾತೆರ. ಇಂದು ಎಂಕ್ಲೆಗ್ ಲೂಕೆರನ ಎಡ್ಮನೆ ಸಂಧಿ 11ನೇ ವಾಕ್ಯಡು ಓದರೆ ತಿಕ್ಕೊಂಡು ಬಿತ್ತುನಾಯೇ ಬಿತ್ತು ಬಿತ್ತೆಯರೆ ಪಿದಾಡಿಯೇ. ಆಯೆ ಬಿತ್ತನಾಗ ಕೆಲವು ಬಿತ್ತಲು ಸಾದಿದ ಬರಿಟು ಬೂರ್ದು ದೊಂಗುದು ಪೋಂಡು ಅವೆನು ಬಾನಡು ರಾಪಿನ ಪಕ್ಕಿಳು ತಿಂದುದು ಬುಡಿಯ. ಈ ವಾಕ್ಯದ ಅರ್ಥ ದಾನೆಂಡಾಂಡ ಕೆಲವೆರು ದೇವರನ ಪಾತೆರನು ಕೇಂಡಿ ಕೂಡ್ಲೆ ಅಕಲು ನಂಬುದು ರಕ್ಷಣೆ ಒಂದರ ಬಲ್ಲಿ ಪಂಡು ಸೈತಾನೆ ಬತ್ತದು ಪಾತೆರನು ಅಕ್ಲೆನ ಉಡಲುದ ಬೂರ್ದಿತ್ತಿನ ಬಿತ್ತಲು ದೆತ್ತಿದು ಬುಡ್ಪೆ. ಕೆಲವರು ಪಾತೆರನು ಕೇಂಡಿನ ಪಗನೆ ಸಂತೋಷಡ್ದು ಅವೆನು ಸ್ವೀಕಾರ ಮಲ್ಪುವೆರು. ಮೊಕ್ಲೆಗ್ ಬೇರು ಇಂಜನಿ ನಡೆದು ಒಂತೆ ಕಾಲ ಮಾತ್ರ ನಂಬೋದಿತ್ತಿದ್ದು ಸೋದನದ ಕಾಲುಡು ಬೂರ್ದು ಪೋಪೇರು. ಮುಕುಲೆ ಪಾದೆ ಜಾಗಡು ಬೂರಿನಕಲು. ಬೇತೆ ಕೆಲವೆರು ಪಾತೆರನ್ನು ಕೇಂಡಿ ಬೊಕ್ಕ ಈ ಜೀವನೊಡು ಬರ್ಪಿ ಚಿಂತೆ ಐಶ್ವರ್ಯದ ಸುಖ ಬೋಗಡ್ದು ಮುರುಕುದು ಫಲನು ಬುಲ್ಪಾವಜೇರು. ಮುಕುಲೆ ಮುಳ್ಳು ಗಿಡಕೊಡಲು ಬಿತ್ತು ಬೂರಿನ ನೆಲ ಆದುಪ್ಪೇರು. ಬೊಕ್ಕ ಎಡ್ಡೆ ಮನಡು ಬೂರಿನ ಬಿತ್ತಲು ದೇವರ ವಾಕ್ಯ ಕೇಂದು ದೀವೊಂದಿನಕಲು ಒಂದು ಎಡ್ಡಂತೆ ವಿಧೇಯ ಮನಸ್ಸು. ಮೊಕುಲು ಫಲ ಕೊರುನಾಗ ಚಲಟ್ಟು ಉಪ್ಪೇರು. ಪ್ರಿಯರೇ, ಅಪಂಡ ನಮ್ಮ ಮಾತೆರೆಗಳ ಒಂಜಿ ಸವಾಲು. ಯಾನು ವಾಮನ್ನಡು ಬೂರಿನ ಬಿತ್ತು ಒಂಚೆ ತಿರಿಯೊನ್ಗ ಬೊಕ್ಕ ಎಡ್ಡೆ ಮನ್ನಡು ಬೂರಿನ ಬಿತ್ತು ಲೆಕ್ಕ ಇಜ್ಜಾಂಡ ದೇವರನ ಕ್ಷಮೆ ಕೇನಿಡ್ದು ಫಲ ಕುರುಪಿನಕ್ಕ ಯೇಸು ದೇವರ ಕ್ರಪೆಟ್ ಬಾಲುಗ ಸೊಮ್ಮೆಲು.